ಮಹಿಮ ಮಂಜುನಾಥ ಎನ್ನುವೆ ಪೂರ್ಣಗಿರಿದ ಕೈಲಾಸ ಸಂಹಿರಿ ಧಾವತಿ ಭಾಸುರವತಿ ಆಯನಿಯತಿ ದೈವವಿ ಮಹಾಮಹಿಮ ತನಮು ಎನ್ನುವೆ ಕೈಲಾಸ ಆಯನಿಯತಿ ಮೂರ್ತಿ ವೆತ್ತ ಸತ್ಯ ಪ್ರತೀಕ್ಷಾ ಗೌಡ. ಹಾಯ್ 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 ಪಲ್ಲೆ ಪಲ್ಲೆ ಬುಕ್ಕ ಎಂಚೊಲ್ಲಾರು ಎಂಚೊಂಜಿ ಪಾತಿರ್ಗಂದ ಲೈವ್ ಬತ್ತನೆ ಟೈಮ್ ಲೇಟ್ ಆಂಡು ಆಂಡಲೊಂಜಿ ಲೈವ್ ಬತ್ತನೆ ಪಾತಿರ್ಗಂದ ಚೂರು ದಿನ ಆಂಡತೆ ಬುಕ್ಕ ವಿಶೇಷ ಪೂರ ಮತ ಎಂಚೊಲ್ಲಾರು ಬುಕ್ಕ ಯಾನು ಇನ್ಸ್ಟಡ್ ರೀಲ್ಸ್ ಪಾಡ್ದೆ ತೂಲೆ ಬುಕ್ಕ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಸಪೋರ್ಟ್ ಮನ್ಪಲೆ ಪ್ರತೀಕ್ಷಾ ಗೌಡ ಪಲ್ನಿ ಬುಕ್ಕ ವಿಶೇಷ ಪೂರ ದಾದಾ ಅಂಡಲ చెప్పులే న్యాయ నీతి మూర్తి సత్య దైవవే దళపాత్ర జంజ పద్యంతు మహామహిమ మంజునాథ నమో ఎన్నుವೆ ಭೂಮಿಗಿಳಿದ ಕೈಲಾಸ ಸಂಹಿರಿ ಏತಾವತಿ ದೇವಾಸುರಪತಿ ನ್ಯಾಯ ನೀತಿ ಮೂರ್ತಿ ಸತ್ಯ ದೈವವೇ. ದೀಕ್ಷಾ ಗೌಡ ಐಬ್ರೋ ಒಂದು ಭಾರತ ಪೋಯಿರು ಕಾರಣ ಸುದ್ದಿ ದೂರ ಪೋಯಿರು ಗಡ್ಡ ಚಿಂದಿದು పోతుంది మహిమ పద్యనే చూడతి మళ్ళా సింగర్ అయితే అది భారీ మళ్ళా సింగర్ ಆಡುವ ಕೋಗಿಲಿ ಅಂಚಿನ ಸ್ವರ ಆತು ಸೋಕದ ರಾಗ ಲಯ ಸಿಂಚನ ಎಂಚಿ ಸ್ವರ ಈ ಗೋಪಾಲಣ್ಣ ವಾಯ್ಸ್ ತೋಡಿ ಎಂಚಿನೆನ್ನ ಎನ್ನ ವಾಯ್ಸ್ ಎಂಕ್ ಬಾರಿ ಲೈಕ್ ಆಪು ಕೋಗಿಲೇನಿ ಸೇಮ್ ಕೋಗಿಲ ಸ್ವರ ಎಂಚಿ ಕೋಗಿಲ ಸ್ವರ ಗೊತ್ತಲಿ ನಿಮಗೆ ಕಮೆಂಟ್ ಅಡ್ಡಿದ್ರೆ ಬುಕ್ಕಲ್ಲಿ ಎಡ್ಡೆ ಸಾಂಗ್ ಎಡ್ಡೆ ಬರ್ತೀನಿ ಕಮೆಂಟ್ ಬರೋದಿತ್ತಿಲ್ಲ ಪೂರ ಜಿತ್ತಿರಲಿಲ್ಲ ಯಾನು ಕೂಡ ಒಂದು ಲೈವ್ ಇದೆ ಯೂಟ್ಯೂಬ್ ಈಗ ಕಮೆಂಟ್ ಇತ್ತು ನನಂಜಿ 2 ಸಾಂಗ್ ಬನ್ನಿ 2 ಕಮೆಂಟ್ ಬರ್ತಾನೆ ಇಂಕ್ಲ ಖುಷಿ ಅವಳು ಹಿಂಗಿನ ಕಮೆಂಟ್ ಬೈಚಿ ಟಾಪ್ ಚಾಟ್ ಆಲ್ ಮೆಸೇಜ್ ಬುಕ್ಕ ವಿಶೇಷ ಪುರ ಗಾಯ್ಸ್ ಒಂಜಿ ಕಮೆಂಟ್ ಪಡ್ಲೆ ಒಂಜಿ 2 ಸಾಂಗ್ ಬರೋದುಲ್ಲ ಎಂಚಿ ಸ್ವರ ಗೊತ್ತುನೆ ಎಲ್ಲ ಬಾರಿ ಸುಖದ ರಾಗ ಲಯ ಸಿಂಚನ ಪುರುಂಡು ವಾಯ್ಸ್ ನ್ಯಾಯ ನೀತಿ ಮೂರ್ತಿ ವೆತ್ತ ಸತ್ಯ ದೈವ ಗೊತ್ತು ನಿಂಗೆ ಅಂಡ ಈಗಲ ಕಮೆಂಟ್ ಪೂರ ಬರೋಡ ವೇರ್ ವೆಲ್ಕಮ್ ಟು ಲೈವ್ ಚಾಟ್ ರಿಮೆಂಬರ್ ಟು ಪ್ರೈವೇಟ್ ಆ್ಯಂಡ್ ಗೈಸ್ ನಾದತ್ತನೆ ಒಂಜಿ 2 ಕಮೆಂಟ್ ಪಡ್ಲಿ ಒಂಜಿ 2 ಸಾಂಗ್ ಪನ್ನಿ 2 ತೂಲೆ ಸಪೋರ್ಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಎನ್ನ ಚಾನಲ್ ಏರ್ ಪೂರ ಫಸ್ಟ್ ಆಯ್ತು ನಿಕ್ನಲ್ಲಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕೇಳೋದಿಲ್ಲ ಫಸ್ಟ್ ಆದು ಬುಕ್ಕ ವೀಡಿಯೋ ತೂಲೆ ಸಪೋರ್ಟ್ ಮನ್ಪ್ಲೆ ಲಾಗ್ ಪೂರ ಪಾಡಲಿಪ್ಪ ಎತ್ತಾನ ಪುರ್ಸದ ಇದ್ದಿ ಚೂರು ನಾನು ಒಂಚೂರು ದಿನ ಕಳೆದಕ್ಕೆ ಲಾಗ್ ಕಂಟಿನ್ಯೂ ಮನ್ಪೊಡುದಿಲ್ಲ ಎಲ್ಲ ಕಂಟೆಂಟ್ ಕೊಂಡು ಪುರ್ಸತಿಜ್ಜಿ ಎಡಿಟ್ ಮನ್ಪುನಾತು ಎಡಿಟ್ ಮನ್ಪು ಸ್ಟಾರ್ಟ್ ಮನ್ಪೊಡು ಅಂಚಕ್ಕೆ ಏನೊಂದಿಲ್ಲ ಅಂಚತ್ತೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಬೊಕ್ಕ ಲೈವ್ ಪಡ್ದು ಕಮೆಂಟ್ ಪಡ್ದು ಒಂಜಿ 2 ಸಾಂಗ್ ಪನ್ಪೆ ಗೊತ್ತಿತ್ತನಲ್ಲಿ ಕೂಡ ಒಂಜಿ 2 ಸಾಂಗ್ ಗೊತ್ತುಡು ಎಂಟ್ ಪನ್ನೊಡೊಂದಿಲ್ಲ
ಈಗಿನ ಕಮೆಂಟ್ಗೆ ವೈಟಿಂಗ್ ಬಂತದಿಲ್ಲ. ಹಾಯ್ ಗೆಳೆಯರಿ, ಹಾಯ್ ಹಾಯ್ ಹಾಯ್. ಟಾಪ್ ಮೆಸೇಜ್. Hello guys, itu Dada Manusia Pandau. Play dong di chat. Nanti letak. Bila komen pikir mana. Anji Pratiksha Gowda pantunaru. Dayudu eyebrow on panduk boy. Arke yearnala suddich. Bari ಬೇಜಾರಪ್ಪ. ನಿಮ್ಮ ಕಮೆಂಟಿಗಾಗಿ ನಾನು ಕನಗೌಡ ಉರಮಾಲ್. ನ್ಯಾಯ ನೀತಿ ಮೂರ್ತಿ ವಿದ್ವ ಸತ್ಯ ದೈವವಿ. அதை பார்த்துருங்க. இதில் கமெண்ட் பத்தில் நான் லைட் எடுத்து பார்த்துடுறேன். அப்படி ஆவாம். ಇದು ನಮ್ಮ ನಾಯಿ. ಬಾ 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 ಕರೆ ಕೊರಪ್ಪಯ್ಯನೇ ಅವಿದ್ದೆ. ಬಾವಾ ಬಾವಾ ಪಕ್ಕನೆ ಬಾವು ಗಂಡು ಸಾಲಕ್ಕೆ ನಿಜ. ನ್ಯಾಯ ನೀತಿ ಮೂರ್ತಿ ಸತ್ಯ ದೈವವೇ ಮಹಾಮಹಿಮ ಮಂಜುನಾಥನ ಭೂಮಿ ಭೂಮಿಗಿಳಿದ ಕೈಲಾಸ ನಿನ್ನ. ನ್ಯಾಯ ನೀತಿ ಮೂರ್ತಿ ವೆತ್ತ ಸತ್ಯ ದೈವವೇ ಮಹಾಮಹಿಮ ತನಮು ಎನ್ನುವೆ. ಮಹಾಮಹಿಮ ಮಂಜುನಾಥ ಜನಪೂರಾಯ ಜನಪೂರಾಯ ಬಲ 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 ಬಲ. ಎನ್ನ ಜಾಗೆ ಒಂದು ದಾಯಲಡೈ ಈ ಜಗದ ತನ್ನಿ ಹಿಕ್ ಗೊತಿ ಪಂದಿ ಭೇಸಿನೇ ಉಲ್ಲೆಯ ಭೂಮಿಡಿ ಬನ್ನದ ಕನದಯ ಎನ್ನ ಜಾಗೆ ಒಂದು ತಾಯ್ಯ ಈ ಜಗದ ನೀ
Petini ullenya ನಿದ್ರೆ ಬರ್ಬಿಡು ಲೆಜ್ಜೆಲ್ಲ ಇಡು ಯಾನು ಲೈವ್ ನಿಂಡು ಬಂತದಲ್ಲೇ ಬೆಲ್ಲೆಲ್ ಬಲ್ಪುಗಳು ಲೈವ್ ಬರ್ತೈತೆ ಲೇಟ್ ಆಂಡ್ ಟೇಕ್ ಕೇರ್ ಬಾಯ್ ಬಲ್ಪು ಕತ್ತುಂಡ ಲೈವ್ ಇಡಿಪ್ಪು ചെത്ത ലൈവ് രണ്ട് വന്നതല്ല ലൈവ് ടു ബാക്ക് നമ്മൾ കമൻറ്റ് ചെയ്യുക കുറേ ചെയ്തിരുന്നു ലൈവ് രണ്ട് വന്നതല്ല ടേക്ക് കെയർ ബൈ